ಮಾತೆರೆಲ್ಲ ಸೊಲ್ಮೆಲು ಎನ್ನ ಪುದರ್ ಸುರೇಶ್ ರಾವ್ ನೇರಂಬಳ್ಳಿ ತುಳುಕೂಟ ಕುವೈಟ್ದ ಪಾಡ್ದಾನ ಪನ್ಪಿನ ಪಂತಗು ಯಾನ್ ಇತ್ತೆ ಚಾಮುಂಡಿ ದೈವದ ಪಾಡ್ದಾನ ಪನೊಂದುಲ್ಲೆ. ಡೆನ್ನಾನ ಡೆನ್ನಾನ ಡೆನ್ನಾ ಡೆನ್ನಾನ ಓಯೇ ಡೆನ್ನಾನ ಡೆನ್ನಾನ ಡೆನ್ನಾ ಡೆನ್ನಾನ ಎಡ ತುಂಡು ಎಡ ಮಲೈ ಬಲ ತುಂಡು ಬಲ ಮಲೈ ದಿನೂರಾಯರ ಮಣ್ಣೂಡು ಉಳೆ ಕಾಂಡನೆ ಲಕೇರಿ ಕೈಕರ ಮೋನೆ ದೆಕೇರಿ ದಿನೂರಾಯರು ಬಟ್ಟೇರುಳ್ಳಾಯೇ ದೀತಿ ಅದಕ್ಕೆ ಪೋಯೇರಿ ಡೆನ್ನಾನ ಡೆನ್ನಾನ ಡೆನ್ನಾ ಡೆನ್ನಾನ ಓಯೇ ಡೆನ್ನಾನ ಡೆನ್ನಾ ಡೆನ್ನಾನ ಮುತ್ತು ತಾಮರದ ಕೆರೆಕೆ ಕೈಕರ ಮೋನೆ ದೆಕೊಂಡು ಪೋಪೇರೆ ಯಾರು ಮುಡಿಕುಂಟು ಎಲ ವಸ್ತ್ರನು ಒಡಿನಾಗ ಭಕ್ತದು ಬೂರುಂಡು ಒರಿಯ ತಾಮರದ ಪುಟ್ಟ ಆಜಿ ಎಸಳುಡು ಮೂಜಿ ಕುಸುಮೋಡು ಆಜಿ ಎಸಳುಡು ಮೂಜಿ ಕುಸುಮೋಡು ಒಡಿ ಬಾಲೆ ಉಂಡಾಂಡು ಕುಟುಂಬ ಸಂಸಾರ ಇದು ಜಾನಿ ಇಲ್ಲಡ ಬಾಲೆ ಬುತನದಾನಿ ಕೇನುಂಡು ಕಂಡೇರ